ಹಾಯ್ ಫ್ರೆಂಡ್ಸ್, ಇನಿ ನಮ ಗೋಬಿ ಪರೋಟ ಪಂಡ ಕಾಲಿಫ್ಲವರ್ದ ಪರೋಟ ಎಂಚ ಮಲ್ಪುನ ಪಂದ್ ತೂಕ. ಉಂದು ನಾರ್ತ್ ಇಂಡಿಯನ್ ಡಿಶ್. ನಿಕ್ಲೆಗ್ ಮೂಲು ಸುಲಭಡ್ ಮಲ್ಪುನ ವಿಧಾನ ಯಾನ್ ತೋಜ್ಪವೆ. ಮೂಲು ಯಾನ್ 300 ಗ್ರಾಮ್ ದಾತ್ ಕಾಲಿಫ್ಲವರ್ ದೆಕ್ಕ್ದ್ ದೆತೊಂದೆ. ಉಂದೆನ್ ಇತ್ತೆ ನಮ ಗ್ರೇಟ್ ಮಲ್ಪುಗ. ಅಲೆ ಇಂಚ ಕೀಸೊಡು. ಇತ್ತೆ ಉಂದು ಗ್ರೇಟ್ ಮಲ್ದಿನೆನ್ ಒಂಜಿ ಬಾಣಲೆಗ್ ಪಾಡ್ದ್ ರೋಸ್ಟ್ ಮಲ್ಪೊಡು. ಒಂಜಿ 5 ನಿಮಿಷ ಉಂದೆನ್ ರೋಸ್ಟ್ ಮಲ್ಪುಲೆ ಪಂಡ ಒಂಜಿ ಕಾಲ್ ವಾಶಿ ಉಂದು ಬೇಪುಂಡು ನೆಟ್ಟ್. ಗ್ಯಾಸ್ ಸ್ಲೋ ದೀಲೆ, ಹೆಚ್ಚ ಜೋರು ದೀವೊಡು ನೆಟೆ. ಇತ್ತೆ ಉಂದೆನ್ ಚಪ್ಪೆ ಆವರೆ ದೀಕ. ಚಪ್ಪೆ ಆಯಿ ಬೊಕ್ಕ ನೆಕ್ಕ್ ಉಪ್ಪು, ಅರ್ಧ ಚಮಚ ಮುಂಚಿದ ಪೊಡಿ, ಕಾಲ್ ಚಮಚ ಓಮ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು. ಕೊತ್ತಂಬರಿ ಸೊಪ್ಪು ಮೂಲ ಹೆಚ್ಚ ಪಾಡ್ಲೆ ಒಂತೆ ಲಾಯ್ಕ್ ಆಪುಂಡು ಟೇಸ್ಟ್. ಪೂರ ಪಾಡ್ದು ಮಿಕ್ಸ್ ಮಲ್ಪುಲೆ. ಅಲ್ಲ ಇಂಚ ಮಿಕ್ಸ್ ಮಲ್ದೆ ತೊಲ್ಲೆ ಲಾಯ್ಕ್ಡ್. ಮಸಾಲೆ ಹೆಚ್ಚ ಪಾಡ್ರೆಚಿ ಉಂದು ಈತೆ ನಾಲೆನ್ ಬಗ್ಗೆ ಪಾಂಡಾಂಡು. ಇತ್ತೆ ಮೂಲು ಹಿಟ್ಟು ಕಲಪುಗ, ಚಪಾತಿಗೆ ಕಲಪು ಬರುತ್ತೆ ಅಂಚನೆ ಗೋಧಿ ಹಿಟ್ಟು ತುಂದಾನು ಒಂಜಿ ಒಂಜರೆ ಕಪ್ಪು ಉಪ್ಪು ಪಾಡ್ದು ಮೂಲು ಚಪಾತಿ ಹಿಟ್ಟುದ ಹದಕ್ಕೂ ಕಲಪೊಡು. ಹೆಚ್ಚ ನೀರು ಒರನೆ ಪಾಡಡೆ, ಒಂತೊಂತನೆ ಪಾಡ್ದು ತೂದು ಕಲಪುಲೆ. ಹಿಟ್ಟು ಸಾಫ್ಟ್ ಆವೊಡು ಬೊಕ್ಕ ಟೈಟ್ಲ ಆವೊಡು. ಅಲೆ ಇಂಚ ಇತ್ತೆ ಒಂಜಿ ಉಂಡೆ ಮಲ್ತುದು ತುನ್ಗ ಉಂದೆನ್ ಇತ್ತೆ ಲಾಟ್ಗ. ಅಲೆ ಇಂಚ ಕಿನ್ಯ ಲಾಟದ ತೊಲ್ಲೆ ಸುರುಟು. ಇತ್ತೆ ಉಂದೆತ ನಡುಕು ಒಂದು ಫಿಲ್ಲಿಂಗ್ ಪಾಡ್ಗ ಮಸಾಲ ಮಲ್ತುದಿತ್ತಿನ ಒಂಜಿ 2 ಚಮಚ ಪಾಂಡೆ ಯಾವು. ಉಂದೆನ್ ಮುಚ್ಚೋಡು, ಮುಚ್ಚಿದು ಸೀಲ್ ಮಲ್ಪುಲೆ. ಅಲೆ ಇಂಚ ಮುಚ್ಚಿಲೆ. ಉಂದೆನ್ ಮುಚ್ಚಿದಂತೆ ಚಪ್ಪಟೆ ಮಲ್ಪುಲೆ. ಇತ್ತೆ ನಮ್ಮ ಪರೋಟ ಲಾಟುಗ. ಹೆಚ್ಚ ತೆಲುಪು ಮಲ್ಪಡೆ, ಮೀಡಿಯಂ ಸೈಜ್ ಯಾವು. ಇತ್ತೆ ಉಂದೆನ್ ಕಾಯಗ ಮೂಲು ಕಾವಲಿ ಕಾಯ್ತುಂಡು. ಪರೋಟ ನಿತ್ತ ರೆಡ್ ಸೈಡ್ ಇಟ್ಲ ಕಾಯವಡು. ಮೀಡಿಯಂ ಫ್ಲೇಮ್ ದೀಲೆ ಗ್ಯಾಸ್ದ. ರೆಡ್ ಸೈಡ್ಲ ಒಂತೆ ಕಾಯಿ ಬುಕ್ಕ ಇತ್ತೆ ಎಣ್ಣೆ ಪಾಡ್ಗ. ಎಣ್ಣೆ ಪಾಡ್ದು ಕುಡ ಒಂಚೂರು ಕಾಯಲಿ. ಇಕುಲು ಬೋಡಂಡ ನೀಲ ಪಾಡಲಿ ಮೂಲು. ಯಾನ್ ಎಣ್ಣೆ ಪಾಡ್ದೆ ಇತ್ತೆ ಕ್ರಿಸ್ಪಿ ಆದ್ ರೆಡಿ ಆಂಡ್ ಪರೋಟ. ಫ್ರೆಂಡ್ಸ್ ಮಲ್ತು ತೂಲೆ ಇಲ್ಲಡು.